Hai Karashtasis. Anne Vanasani. Dadi special ini. Sound ಇದೆ ಬರ್ತಿದೆ ಕೇಂಡೆ ಕ್ರಸ್ಟಸಿಸ್ Vanasani. Dadi kaji poirege. Beans ಪಲ್ಯ ಗಂಜಿ ಅಂದೆ ಬಕ ಹೊಡೆಗ್ಲ ಪೋತಿದ್ದಾರೆ ತಿರ್ಗರೆ ನೈಸ್ ಕ್ರಸ್ಟಸಿಸ್ ಒಂದು ದಾದೆ ಗೊತ್ತಂಡೆ ಗ್ರೀನ್ ಸ್ಕ್ರೀನ್ ಪಾಡಬಲ್ಲಿಯೇ ಎಂಕಲು ಪಾಡೊಲಿ ಐತೆ ವಿಡಿಯೋ ಮಲ್ತೊಂದಿತ್ತೆ ಓಕೆ పాడోలి ಬೇತೆಕ್ಲೆನ ವಿಡಿಯೋ ಪಾಡಿನಿ ಬೇತೆಕ್ಲೆನ ವಿಡಿಯೋನು ಪಾಡೋನಿಲ್ಲ ಬೇತೆಕ್ಲೆನ ವಿಡಿಯೋ ಪಾಡಬಲ್ಲಿ ಈ ಬೇತೆಕ್ಲೆನ ವಿಡಿಯೋ ಪಾಡೋನಿ ಅಂಡ ಗ್ರೀನ್ ಡ್ರೀಮ್ ಗ್ರೀನ್ ದಾನೆ ಪಾಡೋ ಸ್ಕ್ರೀನ್ ಚೆನ್ನಾಗಿ ಮಸ್ತ್ ಸೆಕೆ ಆಯ್ತು ಕ್ರಸ್ಟಸಿಸ್ ಭಯಂಕರ ಸೆಕೆ ಪಿದೆ ಪೋರ ಪುಜಿ ಸೆಕೆ ಕತೆ ಹೈಡಲ್ಲಿರುವವರು ಕಮೆಂಟ್ಸ್ ಹಾಕಿ ಹೈಡಲ್ಲಿ ಇತ್ತಿನ ಪೂರ ಕಮೆಂಟ್ಸ್ ಪಾಡ್ಲಿ ಹೈಡಡು ಪೊಚ್ಚಿ ಬಲೆ ಪಾತಿರ್ಗನಮ ಹೈಡಡು ಪೊಚ್ಚಿ ಇರ್ಲ ಅಂದ್ ಸ್ಕ್ರೀನ್ ಗ್ರೀನ್ ದಾನೆ ಪಾಡೋಡೆ ಇಂಕ ಪೊಟ ಪೂರ ಪಾಟ ಬಲ್ಲಿ
ಹಾಯ್ ಸಂಗೀತಕ್ಕ. ಹಾಯ್ ಕ್ರಾಸ್ಟಸಿಸ್ ಬಂದ್ಬಿಟ್ಟೆ ಸಂಗೀತಕ್ಕ. ಮನಸ್ಸಾಂಡೆ ಕ್ರಾಸ್ಟಸಿಸ್ಗೆ ಹೇಳ್ತಾರೆ ಸಂಗೀತಕ್ಕ. ಅತ್ತಿಗೆ ಬರ್ತಾರ. ಬರ್ತೇನೆ ಚುಕ್ಕು ಬರ್ತೇನೆ. ಚುಕ್ಕು ಬೇಬಿ ಬರ್ತಾನ. அந்த துர்கசிஸ் ஹாய் பணந்தில் இருக்கிற அஷ்டசிஸ். ಚುಕ್ಕು ಪಪ್ಪನಗೋನೆ ಪೋತಿ ಅಜ್ಜನಗೋನೆ ಪೋತಿ. ದುರ್ಗಾ ಸಿಕ್ಸ್ ಶಾರ್ಟ್ ಕಾಮೆಂಟ್ ಓಪನ್ ಆಪುಜಿ ಇರ್ನ ಮೊಬೈಲ್ ಇರ್ನ ಲೈಕ್ ಕೊರ್ದು ಬರ್ಪಿನಿ. ಕಮೆಂಟ್ಸ್ ಓಪನ್ ಆಪ್ಜಿ ಒಯ್ಕೆ ದುರ್ಗಾ ಸಿಸ್ ಕ್ರಾಸ್ಟಸಿಸ್ ಯಾನ್ ಕಮೆಂಟ್ಸ್ ಕೊರ್ದು ಬರ್ತೆ ಕೆಲವೇರ್ನೆಕ್ ಓಪನ್ ಆಪ್ಜಾನ್ ಅಡ್ಡಬುರ್ನ ಲಕ್ಕೊಲಿ मेरे स्माइल सिंपल बॉय दाद ಎಂಗ್ಲೇನ ಡೆಪ್ಪು ಜನ ಮಾರ ಅಡ್ಡ ಬುಡ್ದ ಕೊಂಚ ಲೈಕ್ ಕೊರ್ಲೆ ಅದೇ ಓಕೆ ಸಿಸ್ ಮಾತ್ರ ಲಂಚನಿ ಕನ್ಪಿನಿ. ದುರ್ಗಾಂಬ ಬಾಯಮ್ಮ ನಮಸ್ತೆ. ಸರಿ ನನಗೆ ದಾಲಕ್ಕೆ ಏನುಜಿ ಸಂಧ್ಯಕ್ಕ. ಹಲೋ ಹಲಕ್ಕೆ ಏನಂದಿರಿ ಇರಿಗೆ ಕೊಲ್ಪಂದಕ್ಕೆ ಏನೇನ್ರಕ್ಕೆ ಏನಂದ್ರಿ. ಅರೆಗ ಆಪುಚಿಗೆ ಲಕ್ಕರೆ ಆವಾಗೆ ಅಡ್ಡ ಬೋರುಂಡ ಮತ್ತೆ ಆಯ್ತು ಟಿಫಿನ್ ಅವತ್ತು ಕೊಡಂಜಿ ದಾದ ಪ್ರಾಬ್ಲಮ್ ಆತ ಗೊತ್ತಾಪುಜಿ ಸಿಸ್ ಶಾರ್ಟ್ ಕಮೆಂಟ್ಸ್ ಬಾಪುಜಿ. ಹಾಯ್ ಸಿಂಪಲ್ ಬಾಯ್ ಡ್ರೀಮ್ ಬಾಯ್ ಕೂಡ ದಾದೆ ಓ ಪೂರ ಐಡಿ ಉಂಡಿಯೇ ಪೂರ ಐಡಿ ಇಡ್ಲ ಬಲಿ ಎಂಗ್ಲೆಗ್ ಒಂದು ಕೊರ್ಲೆ ಪೂರ ನರ ಪ್ರಾಬ್ಲಮ್ ಸೇಮ್ ಪ್ರಾಬ್ಲಮ್. ವ್ಯೂಸ್ ಬರ್ಪುಂಡು ಅನ್ನ ಕಮೆಂಟ್ಸ್ ಬರ್ಪುಜಿಗೆ ವ್ಯೂಸ್ ಬರ್ತನೆ ಯಾವತ್ತೆ ಕಮೆಂಟ್ಸ್ ಬೊಡ್ಚಿ ವ್ಯೂಸ್ ಬರ್ಪುಂಡು. ಅಂದ ಸಿಸ್ ಹೆಂಗ್ ಮಾತ್ರ ಆತು ಓಕೆ ಸಿಸ್ ಅಂದಿ ಸಿಸ್ ಹೆಂಗ್ ಮಾತ್ರ ಆತು ಓಕೆ ಸಿಸ್ ದುರ್ಗ ಸಿಸ್ ಪನಂದಿಲ್ಲ ವಿಡಿಯೋಗು ಶಾರ್ಟ್ ಕಮೆಂಟ್ಸ್ ಇತ್ತೆ ಕಮ್ಮಿ ಇಪ್ಪುನದೆ ಎಡ್ಡೆ ಪುನಃ
ಕಾಂಡಾಕ್ತಿಕಂ ಅಂದಸಿಸ್ ವ್ಯೂಸ್ ಆಪುಂಡು ಸಂಗೀತಕ್ಕ ಸೆಟ್ಟಿಂಗ್ಸ್‌ಗ್ ಪೋದು ಮೊಬೈಲ್ ನೆಲಕ್ ದಕ್ಕ್‌ಲೆ ಕಮೆಂಟ್ಸ್ ಓಪನ್ ಆಪುಂಡು ಮೊಬೈಲ್ ನೆಲಕ್ ದಕ್ಕಂಡ ಸೆಟ್ಟಿಂಗ್ ಕಮೆಂಟ್ಸ್ ಓಪನ್ ಆಪುಂಡು ದೇವಾ ಮೊಬೈಲ್ ದಕ್ಕಂಡ ಅಪಗ ದಾಲ ತಿಕ್ಕಂದು ಕೆಲವು ದಿಕ್ಕ ಆಪುಂಡು ಕೆಲವು ದಿಕ್ಕ ಆಪುಜಿ ಕೆಲವು ದಿಕ್ಕಗ್ ಆಪುಂಡು ಯಾನ್ ಪಾಡಿ ಕಮೆಂಟ್ಸ್ ಎನ್ನ ಕಮೆಂಟ್ಸ್ ಪೂರ ಬತ್ತುಜಾ ಸಂಗೀತಕ್ಕಗ್ ಸಂಧ್ಯಾ ಲೈವ್ ಕೇನುಕ ಅತ್ತು ಎನ್ನಗ ಯಾನ್ ಪಾಡ್ದೆತ ಕಮೆಂಟ್ಸ್ ಬತ್ತುಂಡ ನಿಕ್ ದಾದ ಲೈವ್ ದ ಅವೇತ ಗ್ರೀನ್ ಸ್ಕ್ರೀನ್ ದ ಅವು ಕೇನ್ ಯಾನ್ ಇಂಚ ಗ್ರೀನ್ ಸ್ಕ್ರೀನ್ ಪಾಡುಗೆ ಫೋಟೋಸ್ ಪಾಟತ್ತಿಗೆ ಇತ್ತೆ WH ತೋಜ್ಪಾವುಜಿ ಅಂದ್ ವಾಚ್ ಅವರ್ ತೋಜ್ಪಾವುಜಿ ಇತ್ತೆ ದಾದ ತೋಜ್ಪಾವುನ್ಯಾ ಚಾಟ್ ರೇಟ್ ತೋಜ್ಪಾವುನ್ ಇತ್ತೆ ವಾಚ್ ಅವರ್ ತೋಜ್ಪಾವುಜಿ ಎಂಕ್ಲೆಗ್ ಲೈವ್ ಎಂಡ್ ಆಯ್ಬಕ್ಕ ತೋಜ್ಪಾವುಂಡತೆ ಚಾಟ್ ರೇಟ್ ತೋಜ್ಪಾವುನು ವಾಚ್ ಅವರ್ ತೋಜ್ಪಾವುಂದು ಇಜ್ಜಿ ಓಪನ್ ಬಾಕ್ಸ್ ಓಪನ್ ಆಪುಜಿ ಒಲ್ತ್ ಕಾಮೆಂಟ್ಸ್ ಬಾಕ್ಸ್ ಓಪನ್ ಆಪುಜಿ ಒಲ್ತ್ ಪಾಡಿ ಸಂಗೀತಕ್ಕೆ ಇನಿ ಬೊಲ್ಪುಗು ಲೈವ್ ಮಲ್ದು ಜರ ಇನಿ ಬೊಲ್ಪುಗು ಲೈವ್ ಮಲ್ತು ತೀರೆ ಡ್ರೀಮ್ ಬಾಯ್ ಬೈದಿನತೆ ಬಕೇರ್ ಬೈದಿನೋ ದಾಯಿ ಅತ್ತು ಇನಿ ಇತ್ತೆಜೆ ಲೈವ್ ಮಲ್ತ ಎಂಡ್ ಆಯ್ಬಕ್ಕ ಅವು ಬರ್ಪುಂಡತೆ ಐಟ್ ವಾಚ್ ಅವರ್ ಬರ್ಪಿನ ಇಜ್ಜಿ ಇತ್ತೆ ಚಾಟ್ ರೇಟ್ ಬರ್ಪಿನ ಅಲ್ಲ ಚಾಟ್ ರೇಟ್ ಅದ ಸರಿ ಸಂಗೀತಕ್ಕ ಬೊಲ್ಪುಗ್ಲ ಮಲ್ತೆರ್ ನನ್ನ ಬೈಯಾಗ್ಲ ಮಲ್ಪುವೆರ್ ಲೈವ್ ಇರು ಬೈದಾರತೆ ಡ್ರೀಮ್ ಬಾಯ್ ಅದು ಸಿಂಪಲ್ ಬಾಯ್ ಬೈದಿನತೆ ಡ್ರೀಮ್ ಬಾಯ್ ಬೈದಿನಿ ಕ್ರಾಸ್ ಟಕ್ಕ ದಾದಿ ಕಜಿಪು ಕ್ರಾಸ್ ಟಕ್ಕಗ್ ಬೀನ್ಸ್ ಪಲ್ಯಗ್ ಸಿಂಪಲ್ ಬಾಯ್ ಯಾನ್ ಬೈಯಾಗ ಲೈವ್ ಬರ್ಪಿನಿ ಪೇ ಬೊರ್ಚ ಮೊಬೈಲ್ ನೆಲಕ್ ದಕ್ಕಡ ಚಾಟ್ ರೇಟ್ ದುಂಬುಲ ಬರೊಂದಿತ್ತುಂಡು ಅಂದ್ ದುಂಬುಲ ಬರೊಂದಿತ್ತುಂಡು ಇತ್ತೆ ವಾಚ್ ಅವರ್ ಬರೊಂದಿಜ್ಜಿ ವಾಚ್ ಅವರ್ ಎಂಕ್ಲೆ ದುಂಬು ವಾಚ್ ಅವರ್ ತಿಕ್ಕೊಂದಿತ್ತುಂಡತೆ ಬೈಯಾಗ್ ಬಲೆ ಅಂದ್ ಮೊಬೈಲ್ ದಕ್ಕಂಡ ಒಡೆಗ್ ಬೈಯ ಬರ್ಪಿನಿ ಇರ್ ಪನ್ನತೆ ಮೊಬೈಲ್ ತೀರ್ಸ ದಕ್ಕಲೆನ್ ಸೆಟ್ಟಿಂಗ್ಸ್ ಪೋದು ಅಪ ಕಮೆಂಟ್ಸ್ ಬರ್ಪುಂಡು ಮೊಬೈಲ್ ನೆಲಕ್ ದಕ್ಕಂಡ ಒಡೆಗ್ ಬರ್ಪಿನಿ ಕಾಣದಂತೆ ಮಾಯವಾದನು ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಬೈಯಾಗ ಬಲೆ ಪಂಡ ಇಲ್ಲಗತ್ತು ಲೈವ್ಗ್ ಬಲೆ ಪಂಡ ಅಂದ್ ಈರೆನ್ ಮೊಬೈಲ್ ದಕ್ಕೆರೆ ಪಂದಾಯಕ ಕೂಡ ಒಡೆ ಬರ್ಪಿನಿಯೇ ಲೈವ್ಗ್ ಜನುಮದ ಗೆಳತಿ ಬಾವೇರ್ ಬತ್ತೀರಿ ಬಾವೇರ್ ಬೈತೀರಿ
ಉಸಿರಿನ ಒಳಗೆ ನಿನ್ನ ಚಿನ್ನ ನನ್ನ ಸಿರೆ. ಸಿಂಪಲ್ ಬಾಯ್ ಪೋಯಿರಾನ್ ಇತ್ತೆ ಡ್ರೀಮ್ ಬಾಯ್ ಆದ್ ಬರ್ತೀರಾ ಸ್ವರಕ್ಕೇಂಡ್ ಇತ್ತೆ ಡ್ರೀಮ್ ಬಾಯ್ ಆದ್ ಬರ್ಬೇಕು ಸಿಂಪಲ್ ಬಾಯ್ ಆದ್ ಇತ್ತೆ ವಾಚಿಂಗ್ ಟೈಮ್ ಬರೋಂದು ಇಚ್ಛಿಸಿ ಇತ್ತೆ ಸಬ್ಸ್ಕ್ರೈಬ್ ತೋಜಾಂಡು ಚಾಟ್ ರೈಟ್ ವ್ಯೂಸ್ ನಮ್ಮ ಇತ್ತೆ ಈತ್ ಗಂಟೆ ಮಂದಿನ ಅವು ತೋಜಾಂಡು ಆಂಡ ನಮಕ್ ಲೈವ್ಡ ಇತ್ತೆ ವಾಚಿಂಗ್ ಟೈಮ್ ತಿಕ್ಕೊಂಡು ಬಂದು ಗೊತ್ತಾಪುಜಿ ಏತು ತಿಕ್ಕೊಂಡು ಬಂದು. ಓಕೆ ಸಂಗೀತಕ್ಕ ಪೋಯೆರ ಪ್ರಾಸ್ಟಸಿಸ್ ಪೋಯೆರ ಅಂದ್ ಗೆಳತಿ ಉಲ್ಲೆ ಮಾರೈತಿ ಉಲ್ಲೆ ಉಲ್ಲಡ ಇತ್ತನ ಕಮೆಂಟ್ಸ್ ಪಾಡ್ಲಿ ಐಡೆಡು ಪೋಚಿ ಹೈಡಿಡಿತ್ತಿನ ಗೊತ್ತಾಪುಜಿ ಕಮೆಂಟ್ಸ್ ಪಾಡ್ನ ಮಾತ್ರ ಗೊತ್ತಾಪಿನಿ. ಎಂಚ ಉಲ್ಲ ಚಾ ಪರಿಯರ ಕಜಿಪುದಾದ ಚಾ ಪರಿಯರ ಟೈಮ್ ಚಾಯ್ ಆತು ನಾನು ಬರ್ತಜಿ ಕಜಿಪಿನಿ ಕೋರಿ ಇದೇ ಇದ್ದಾದೆ ನೇಚೋರ್ದಾಲೆ ಬಿರಿಯಾನಿಯ ಬಾವೆ ಒಳ್ಳೆರೆ ಎನ್ನ ಕೈತಾಲ್ ಕಜಿಪು ಇದೇದಾದೆ ಕಜಿಪು ಇದೇದಾದೆ ಸ್ಪೆಷಲ್ ಸಿಂಪಲ್ ಬಾಯ್ ಬಿರಿಯಾನಿ ನೇಚೋರೆ ಸಂಜೆ ಎಂಕನ ಚಾ ಉಂಡಾಯ್ ಇಚ್ಚ ಚಾ ಇಚ್ಚ ಇಚ್ಚಿ ಸಂಗೀತಕ್ಕ ಗುಡ್ ನ್ಯೂಸ್ ಉಂಡ ಬಾವೇರ್ ಕೈತ ಗುಡ್ ನ್ಯೂಸ್ ಬಾವೇರ್ ಕೈತಲ್ಲಿ ಗುಡ್ ನ್ಯೂಸ್ ಉಂಡಂಗೆ ಓ ದೇವ ಕೇನುಜಿ ಹೋ ಮೈ ಗಾಡ್ ಈತದ ಜೋರ್ ಕೇನುಂಡು ಮಾರ ನನ್ನ ಇಂಚಿನ ಗುಡ್ ನ್ಯೂಸ್ ಅತ್ತ ನನ್ನ ಇಂಚಿನ ಕೇನುಜಿ ನನ್ನ ಮೈ ಕದಿ ಓಡವ ಯಾನ್ ಎಂಕ್ ನಿರೊಂದುಲ್ಲ ಇದು ಸಂಗೀತ ಮೊಬೈಲ್ ತೊಪ್ಪಿನಿಗೆ ನೆರ್ಪಿನಿ ಹೆಚ್ಚ ಮೊಬೈಲ್ ತೊಪ್ಪದೆ ಸಿಂಪಲ್ ಬಾಯ್ ಕರೆಕ್ಟ್ ಲೈಕ್ ಕೊರ್ಲೆ ತೋಜ್ ಲೈಕ್ ಹೆಂಗ್ ರಡ್ಡೆ ತೋಜು ಬಾವಾ ಸಂಗೀತ ಕನಿರೋಚಿ ಮೊಬೈಲ್ ಲೈವ್ ಮಲ್ಪುನೇಕ್ ಕೊರಿಯರ್ ಲೈಕ್ ಇತ್ತೆ ಬರ್ತನ್ ಲೈಕ್ ಹರಡುವ ಹೂವುಗಳೇ ಆನಿಸಿರಿ ಯಾನ್ ಬೊಕ್ಕಕೇನು ಕ್ರಾಸ್ಟಾಸಿಸಿಡ ನಾ ಈ ಬೊಕ್ಕಕೇನು ಆಲಿಸಿರಿ
ഇരുണിന്തി ಕೊರ್ತೆ ಅಕ್ಕ ನಾಲು ಉಂಡು ಎಂಕ್ ಮೂಜಿ ತೋಜುಪಾವುನು ഞാൻ ಕೊರ್ನಿ ಇತ್ತೆ ಲೈಕ್ ಓ ಈ ಕೊರ್ನಿ ಎಂಕ್ ಮೂಜಿ ತೋಜುಪಾವುಂಡು ಅಂಚಕ್ಕೆನೆ ಜನುಮದ ಗೆಳತಿ ಉಸಿರಿನ ಅಣತಿ ಅದಿಪುದಾದೆ ಸಿಂಪಲ್ ಬಾಯ್ ಸಂಗೀತಕ್ಕ ಮಸ್ತ್ ಬೇಜಾರು ಉಳ್ಳೆ ಇರ್ದಾನೆ ನಮ್ಮ ಮೂಜಿ ಜನ ಬೈತಿ ನಾಲಿ ಇಂಚ ತೋಜೋಂಡು ಇರೆಗ್ ಇಂಚನ ಇಂಕೆ ಗೊತ್ತುಜ್ಜಿ ಕದಿಪುದಾದೆ ಸಿಂಪಲ್ ಬಾಯ್ ಇರೆಗ್ ಮನಸ್ಸು ಒಂಥರ ಇಜ್ಜ ಇನ್ನಿದಾನ ಸ್ಪೆಷಲ್ ಇಜ್ಜೆ ಇರೆಗ್ ಬೇಜಾರ್ ಮಲ್ಪೊಚ್ಚಿ ಕಜಿಪು ಬಿರಿಯಾನಿ ಮನಸ್ಸುಲ ಬಂಜಿಗ್ ಪೋಪುಜಿ ಸಿಂಪಲ್ ಬಾಯ್ ಬೇಜಾರಡ್ ಎರೆಗ್ ಬೇಜಾರು ಇನಿ ವೆಜ್ಜ ತಂಚ ಪಂಜಿಗ್ ಪೋಪುಜಿ ಅದಾಕ ಕಜಿಪು ಬಿರಿಯಾನಿ ಬಿರಿಯಾನಿ ಆಹಾ ಬಿರಿಯಾನಿ ಬಾಯಲ್ ಸುರಿಯಾನಿ ಬಿರಿಯಾನಿ ಬಿರಿಯಾನಿ ಒಯ್ತ ಬಿರಿಯಾನಿ ವೆಜ್ ಬಿರಿಯಾನಿ ಅದೇ ವೆಜ್ ಅತ್ತದು ಬಂಜಿದ್ ಜಿಂಜಾವುಚಿ ಬಾಯಿಡ್ಗೆ ತಿನ್ಲೆ ಬಂಜಿಗ್ ಪೋಪುಂಡು ಬಂಜಿ ಸಿಗಜ್ಜಿ ಜಿಂಜಾವುಚ್ಚಿ ಬಾಯಿಡ್ ತಿನ್ಲೆ ಬಂಜಿಗ್ ಪೋಪುಂಡ್ಗೆ ಎಂಕ್ಲೆಗ್ ಇನಿ ಬಿರಿಯಾನಿ ಬೈದುಂಡು ಕಬಾಬ್ ಬೈದುಂಡು ಬಿರಿಯಾನಿ ಬೈದುಂಡು ಕಬಾಬು ಬೈದುಂಡು ಬಿರಿಯಾನಿಲ ಕಾಲ್ಯಾಂಡ್ ಕಬಾಬ್ಲ ಕಾಲ್ಯಾಂಡ್ ಅಂದೆ ಬಾಯಿಡ್ ತಿನ್ನೋಡ ಎಂಕ್ ಗೊತ್ತೇ ಇತ್ತಜಿ ಸಿಂಪಲ್ ಈರ್ ಪನಿನ ಎಡ್ಡೆ ಆಂಡ್ ಅಯ್ಯೋ ದೇವ ಅಂದ್ ಇಜಿನ ನಮಗೆ ಗೊತ್ತೇ ಇಜ್ಜಿ ಪಾಪ ಬಾಯಿಡ್ ತಿನ್ಪಿನ ಅದೇ
ಡ್ರೀಮ್ ಬಾಯ್ ಉಂಟು, ಡ್ರೀಮ್ ಬಾಯ್ ಉಂಟು ಎಂತ ತಡದ ಬರ್ಪುಂಡು, ಸಿಂಪಲ್ ಬಾಯ್ ಪೋನ ಡ್ರೀಮ್ ಬಾಯ್ ಬರ್ಪುಂಡು. ಯಾನ್ ಪನ್ನೀರ ಬಲ್ಲಿ ಇತ್ತುಂಡು ಗೀತಕ್ಕತ್ತು ಸಂಗೀತಕ್ಕ ಇತ್ತು. ಸಿಂಪಲ್ ಬಾಯ್ ಪೋದೇಕ ಡ್ರೀಮ್ ಬಾಯ್ ಬರ್ಪಿನಿ. ಅದೇ ಡ್ರೀಮ್ ಬಾಯ್ ಬೊಲ್ಲೋಡು ಪೋತಿರ್ಗೆ ಡ್ರೀಮ್ ಬಾಯ್ ಇತ್ತು ಬರ್ಪುಂತುಲೆ. ಸಿಂಪಲ್ ಬಾಯ್ ಪೋದೇಕ ಡ್ರೀಮ್ ಬಾಯ್ ಬರ್ಪಿನಿ. ಅಂದಿ ಎಂಕ್ ಇತ್ತೆ ಪಂಡರು ಇತ್ತೆ ಪುದರ್ ದೆಪ್ಪರ್ ತೂಪೆ. ಅಂದು ಬೊಲ್ಲ ಏಪ ಬರ್ತೀನಿ, ಬೊಲ್ಲ ಏಪ ಬೈದನೆ ಎರೆ ಗೊತ್ತು. ಮಲ್ಲೇಜಿ ಡ್ರೀಮ್ ಬಾಯ್ ಮಲ್ಲೇಜಿ ಅಲ್ಪ ಇಪ್ಪಾಡು. ಸಿಂಪಲ್ ಬಾಯ್ ಉಳ್ಳಿರತ ಡ್ರೀಮ್ ಬಾಯ್ ಏನಿತ್ತು ಕೋಡೆ ಬತ್ತೀನಿ. ಡ್ರೀಮ್ ಬಾಯ್ ಸರಿ ಪಾತೆರುಲ್ಲ ಇಜ್ಜಿ ಒಂದು ಸಿಂಪಲ್ ಬಾಯ್ ಆಂಡ್ ಪಾತೆರು. ಡ್ರೀಮ್ ಬಾಯ್ ನಿನ್ಸ್ ಐಕ್ ತುಲ್ಲ ಬರ್ಪುಜಿ ಡ್ರೀಮ್ ಬಾಯ್. ಒಂದು ಸಿಂಪಲ್ ಬಾಯ್ ಆಂಡ್ ತುಳು ಆಂಡಲ ಆತೆರು. ಅದೇ ಸಿಂಪಲ್ ಬಾಯ್. ಡ್ರೀಮ್ ಬಾಯ್ ದಾಲ ಪ್ರಯೋಜನ ಇಜ್ಜಿ. ಸಿಂಪಲ್ ಬಾಯ್ 5 ಗಂಟೆಗ್ ಬಲೆ ಲೈವ್ ಬೈ 5 ಗಂಟೆ. ದುರ್ಗಿ ಮಹಾದುರ್ಗಿ ದುರ್ಗಾಂಬ ಗೀತ ಬಿನ್ನಿರೆ ಬೈದಿನ ಗೌಜಿ ದಿನನಿ ಪೋಪುಜಿ ಬಿನ್ನೇರು ಬೈದಿರ ಸಿಂಪಲ್ ಬಾಯ್ ನಿಲ್ಲ ಆ ಒಂಜ ಕಾಪುಡುಂಡಿಗೆ ಏನಕ ಗೊತ್ತು ಜವಂಜ ಇಲ್ಲಡಿ ಇಚ್ಚಿಗೆ ಅಂಜ ಜನ ಬಿನ್ನೇರು ಬರ್ಪೇರೆ ಅಂದ ಕಾಪುಡು ಬತ್ಕೊಳ್ದನು. ಬಿನ್ನೇರ ಬೈದಿನ ಗೌಜಿ ದಿನನಿ ಪೋಪುಜಿ ಕಣ್ಣೆದರೆ ಪೆಲ ಮುಚ್ಚುಂದಿನಿ ಅನಿನೆ ತೂಪಿನಿ. ಬಾಯ್ ಸಿಂಪಲ್ ಯಾನ್ ಇಲ್ಲಗ ಪೋತುಜಿ ಅಕ್ಕ ಕಾಪುಡೆ ಉಳ್ಳೆ. ಇಲ್ಲ ಅಪೋಂಡ ಖರ್ಚಾಪ್ನತೆ ಪೋತುಜಿ ಕಣ್ಣೆದರೆ ಪೆಲ ಮುಚ್ಚಿಂದೆ ಅನಿನೆ ತೂಪಿನಿ. ಮೊಬೈಲ್ ಚಾರ್ಜ್ ಕಮ್ಮಿ ಉಂಡು. ಬಾಯ್. ಓಕೆ ಬಾಯ್. ಕಜಿದ ಕನ್ನೋಟ ಜಿದ ಡಿನ್ನ ಡಿನ್ನ ನಿನ್ನ ಬಾರಿ ತಮ್ಮನ. ಬಾಯ್ ಸಿಂಪಲ್ ಗೀತಕ್ಕ ಮೊಬೈಲ್ ರಿಚಾರ್ಜ್ ಮಾಡ್ಬಿಡಿ. ಮೊಬೈಲ್ ರೀಚಾರ್ಜ್ ಆಯ್ತು ಮೊಬೈಲ್ ಚಾರ್ಜ್ ಇಚ್ಚಿ. ಕಜಿದ ಕನ್ನೋಟ ಸುಜಿದ ఖర్చు కర్మ బగేంచినే మూలుకులందిని కాపుడు ఇల్లాడు పప్పు నన్ను ఖర్చు ఆపనందు మూలుకులు వద్దేరు అట్లా ಗೊತ್ತಾಗ್ತದೆ ಬಗ. ಸಾವಿರ ಕನಸಿನ ಸುಂದರ ಪದಗಳ ರೀಚಾರ್ಜಿ ಈರ್ನ ಬಾವೆ ಮಲ್ಪುನು ಮುರಾನಿ ಮಲ್ದೇರೆ ಇನಿ ಪಂಡ ಇದೆಲ್ಲ ಒಟ್ಟಿಗೆ ಸೇರ್ದು ಪಾಡುವೆರು ಒಂದು ರೀಚಾರ್ಜ್ ಮಲ್ದಿನೇ ಚಾರ್ಜ್ ಇಜ್ಜಿ ಬನ್ನಿ. ಸಾವಿರ ಕನಸಿನ ಸುಂದರ ಪದಗಳ ಹಾಡುವ ಸಮಯವಿದು ನಿಚ್ಚಿನ ಮನಸ್ಸಿನ ಪ್ರೀತಿಯ ಪದಗಳ ಬಿರಿಯ ಹೃದಯವಿದು. ನಾಳಿನ ಮಗು ಎಂಬುದೇ ಕಾಲ ಹಾಕೋ ರೇಡಿಯೋ
ನಮ್ಮ ನಿಂದಾಡಿಯೋ ಕೊರಡು ಧರ್ಮಗ ಅಂತ ಬಂದೆ ನೋಡಿ. ಡ್ರೀಮ್ ಬಾಯ್ ಬಂದಿದೆ ಇಲ್ಲಿ. ಡ್ರೀಮ್ ಬಾಯ್ ಬಂದೆ ಬಾರಿ ಗಟ್ಟಿ ಉಂಡು ಸಿಂಪಲ್. ಬೇರೆ ಗಟ್ಟಿ ಉಂಡ ಸಿಂಪಲ್ಗೆ ಅರ್ಧ ಗಟ್ಟಿ ಉಂಡು ಸಿಂಪಲ್ನ. ಓಕೆ ಬಾಯ್. ಡ್ರೀಮ್ ಬಾಯ್ಸ್ ಬರ್ತೀರಿ. ಬಾಯ್ ಬಾಯ್. ಎಲ್ಲಿಗೆ ಹೋಗೋದು ಟೀಚಾ? ನಿಮಗೆ ತುಳು ಬರುವುದಿಲ್ಲ ಡ್ರೀಮ್ ಬಾಯ್? ಡ್ರೀಮ್ ಬಾಯ್ ಒಂದು ಲೈಕ್ ಕೊಡಿ ಲೈವ್ಗೆ ಬಂದ ಮೇಲೆ ಒಂದು ಲೈಕ್ ಕೊಡಬೇಕಲ್ಲ. ಲೈಕ್ ಕೊಡಿ, ಲೈಕ್ ಕೊಟ್ಟು ಸಹಕರಿಸಿ. ಟೀಚರ್ ಓಡಿದ್ರು. ಟೀಚರ್ ನನಗೆ ಒಂದಕ್ಕೆ ಬರ್ತದೆ ಮೊದಲು ಸಾಲಿ ತಿದ್ದು. ಹೌದು ಟೀಚರ್ ಥ್ಯಾಂಕ್ ಯು ಲೈಕ್ ಕೊಟ್ಟಿದ್ದಕ್ಕೆ. 5 ಗಂಟೆಗೆ ಕ್ಲಾಸ್ ಉಂಟು, ತಪ್ಪಿಸಬಾರ್ದು. ಓಕೆ. ನಿನ್ನೆ ಹೇಳಿದ್ದು ಇವತ್ತು ಕಲಿತು ಬರಬೇಕು. ಅಂಡರ್ಸ್ಟ್ಯಾಂಡ್? ಲೈಕ್ ಕೊಟ್ಟೆ. ಓಕೆ ಅಂಡರ್ಸ್ಟ್ಯಾಂಡ್. ಥ್ಯಾಂಕ್ ಯು. ಅದಕ್ಕೆ ಹೇಳಿದ್ದು ಥ್ಯಾಂಕ್ ಯು ಅಂತ. ನಿಮಗೆ ಬ್ಲೂ ಬೇಡ ಅಲ್ಲ ಡ್ರೀಮ್ ಬಾಯ್? ಓಕೆ ಬಾಯ್. ಕೊಡಿ ನನಗೆ ಒಕ್ಕಟ್ಟೆ ಬರುತ್ತೆ ಟೀಚರ್ ಪಂಡ. ಕೊಡಿ ಎಂತ ಕೊಡಿ ಬೇಡ, ಸ್ವಲ್ಪ ಟೈಮ್ ಇರಿ ಆಮೇಲೆ ಕೊಡ್ತೇನೆ. ಬ್ಲೂ ಕೊಡಿ. ಕೊಟ್ಟೆ ಟೆನ್ಷನ್ ಆಗಬೇಡಿ, ಕೊಟ್ಟೆ ನಿಮಗೆ ಬ್ಲೂ. ಆಯ್ತಾ ಡ್ರೀಮ್ ಬಾಯ್? ಮತ್ತೆ ಇನ್ನೊಂದು ಐಡಿಯಾ ಯಾವುದು ನಿಮ್ಮದು? ಬ್ಲೂ ಕೊಟ್ಟೆ, ಕಮೆಂಟ್ಸ್ ಹಾಕಿ ಅಲ್ಲ. ಧನ್ಯವಾದಗಳು. ನಿಮಗೂ ಕೂಡ ಧನ್ಯವಾದಗಳು ನನ್ನ ಲೈವಿಗೆ ಬಂದು ಕಮೆಂಟ್ಸ್ ಹಾಕಿದ್ದಕ್ಕೆ. ನಿಮಗೆ ತುಳು ಬರುವುದಿಲ್ವಾ ಡ್ರೀಮ್ ಬಾಯ್? ಅದು ಸಿಂಪಲ್ ಬಾಯ್ ಪೋಂಡ ಅಂದ್. ಮತ್ತೆ ಏನು ಸಾಂಬಾರ್ ಇವತ್ತು ನಮಗೆ ಬಿರಿಯಾನಿ ತಂದು ಕೊಟ್ರು, ಅದನ್ನು ತಿಂದೆವು. ಮತ್ತೆ ಕೋಳಿ ಇತ್ತು. ಸಿಂಪಲ್ ಬಾಯ್ ಪೋಯಿ ನಾನು ಮಾರ್ಲಿ. ಸ್ವಲ್ಪ ಬರುತ್ತೆ. ಸ್ವಲ್ಪ ಯಾಕೆ, ತುಂಬಾ ಬರಬೇಕು. ನಿಮ್ಮ ಊರು ಯಾವುದು ಡ್ರೀಮ್ ಬಾಯ್? ಮರ್ಲೆ ಅಂದ್ರೆ ಪೆಟ್ಟು ಕಮ್ಮಿ ಅಂತ. ಮಡಿಕೇರಿ? ಹೌದಾ, ನೀವು ಮಡಿಕೇರಿಯವರ? ಭಯಂಕರ ಮಾರ್ರೆ. ನಿಮಗೆ ತುಳು ಅರ್ಥವೇ ಆಗಲ್ಲ ಅಲ್ಲ?
ನಾವು ತುಳು ಅಲ್ಲಿ ಬೈದ್ರು ಕೂಡ ನಿಮ್ಗೆ ಅರ್ಥ ಆಗಲ್ಲ. ಪೆಟ್ಟು ಕಮ್ಮಿ ಅಂದ್ರೆ ಅದೇ, ಅದು ನಿಮ್ಗೆ ಅರ್ಥ ಆಗುದಿಲ್ಲ, ಅದು ನಮ್ಮ ಭಾಷೆ ಅಲ್ಲ, ಅದು ನಿಮ್ಗೆಲ್ಲ ಅರ್ಥ ಆಗುದಿಲ್ಲ, ಅದು ಬೈಯೋದು. ಅದು ನಮ್ಮ ಭಾಷೆ, ಅದೇ ನಿಮ್ಗೆ ಅರ್ಥ ಆಗಲ್ಲ, ನಿಮ್ಗೆ ಹೇಳಿ ಕೂಡ ವೇಸ್ಟ್ ಅದು. ಹೌದಾ? ಹೌದು. ಮತ್ತೆ ಊಟ ಆಯ್ತಾ? ಏನ್ ಸ್ಪೆಷಲ್ ನಿಮ್ಗೆ? ಮಡಿಕೇರಿ ಸ್ಪೆಷಲ್ ಏನು ಇವತ್ತು ನಿಮಗೆ? ಸಂಗೀತ ಬಿಟ್ಟು ಕಮ್ಮಿ. ಅದು ನನ್ನ ಅನ್ನ ಸಾರು. ಓಕೆ, ಅನ್ನ ಸಾರು. ಮತ್ತೇನ್ ಪಲ್ಯ ಗಿಲ್ಯ ಏನು ಇಲ್ವಾ? ಖಾಲಿ ಅನ್ನ ಸಾರ ನಿಮಗೆ? ಮತ್ತೆ ಹಾಗೆ ಹೇಳ್ತೇನೆ, ಅದು ಪೆಟ್ಟಗಮ್ಮಿ ಹಾಗೆಲ್ಲ ಹೇಳಿಕೆ ಬಾರದು. ಒಂದೇ ಒಂದು ಸಾರಿ ಕಣ್ಮುಂದೆ ಬಾರಿ, ಕಣ್ಣ ತುಂಬ ನಿನ್ನನ್ನು ನಾ ತುಂಬಿಕೊಂಡೆನೋ, ನೀಯಾರ ಕಾಣೆನೋ. ಸಂಗೀತ ಟೀಚರ್ ನೀವು ತುಂಬ ಮಾರ್ರೆ, ಅದು ಬೈಯುದು ಮಾರ್ರೆ, ಅದನ್ನೆಂತ ನೀವು ಹಾಗೆಲ್ಲ ಹೇಳುದು? ಹಾಗೆಲ್ಲ ಹೇಳಲಿಕ್ಕೆ ಬಾರದು. ಬೊಳ್ಳಿ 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 ಬಾನೋಡು ಮಿಂಕುನ ಬೊಳ್ಳಿ, ಭೂಮಿಗೆ ಮರದೆ ಬೊಬ್ಬನು ಕೊರುದೆ ಇದಾಯಿ ಮಿಂಕೆರೆ ಬನ್ನಿ. ಹೌದಾ? ತಪ್ಪಾಯಿತು, ಅದು ತಪ್ಪಾಯಿತು. ಬೊಳ್ಳಿ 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 ಬಾನೋಡು ಮಿಂಕುನ ಬೊಳ್ಳಿ, ಭೂಮಿಗೆ ಮರದೆ ಬೊಬ್ಬನು ಕೊರುದೆ ಇದಾಯಿ ಮಿಂಕೆರೆ ಬನ್ನಿ. ಖಾಲಿ ಬೊಳ್ಳಿ ಅಂದ್ರೆ ಸ್ಟಾರ್. ನೈಟ್ ಅಲ್ಲಿ ಬರ್ತದಲ್ಲ ಸ್ಟಾರ್, ಅದಕ್ಕೆ ಬೊಳ್ಳಿ, ತುಳುವಲ್ಲಿ ಬೊಳ್ಳಿ ಹೇಳುವುದು. ಶಾಲಿನಿ ಎಲ್ಲಿ? ಯಾವ ಶಾಲಿನಿ? ನನಗೆ ಗೊತ್ತಿಲ್ಲ ಶಾಲಿನಿ ಅಂದ್ರೆ. ಜಿಂಬೆ ಜಿಂಬೆ ಬಾ ನನ್ನ ಜೊತೆಗೆ ಆಡು ನಲಿದಾಡು. ನಕ್ಷತ್ರ ಅಂತ ಹೇಳುದು, ಸ್ಟಾರ್. ನಕ್ಷತ್ರ. ಓಕೆ ಓಕೆ, ಅದು ಇಂಗ್ಲಿಷ್ ಅಲ್ಲಿ ಸ್ಟಾರ್ ಹೇಳುದಲ್ಲ. ಕರೆಕ್ಟ್. ಜನರೇ ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಹಕರಿಸಿ. ಎಂಚ ಉಳ್ಳರ್ ಚಾಂಡ ದಾದ ಕಲಿಪು ಚಾತ್ ಈ ಕಡೆ ಗೊತ್ತು ನಿಂಗೆ ತುಳುವ ಒಂದು ಬರ್ಪುಂಡು ಡ್ರೀಮ್ ಬಾಯ್ ಎಂಚ ಪಾತಿರುವರು ಮಾರ್ರೆ. ಅದೇ ತುಳು ಬರಂದಿಲ್ಲ ഇവിടെ മടിക്കേരിക്ക് ഊർ മടിക്കേരിക്ക് ಕಾಪುಡ್ಕೊಳ್ಳಂದು ಅವನ್ ಮಡಿಕೇರಿ ಒಂದು ಪೇರು.
ನನಗೆ ತುಳು ಕಲಿಸಿ. ನಿಮಗೆಂತ ತುಳು ಕಲಿಸುದು? ನಿಮಗೆ ತುಳು ಎಲ್ಲ ಬಾಯಿಪಟ ನೀರು ಕುಡಿಯುವ ಹಾಗೆ ಬರ್ತದೆ ತುಳು. ಅಜ್ಜಿ ಕೂಡ ಅಂದ್ರೆ ತುಳು ಜಾಸ್ತಿ ಕೊರಕೊಂಡ್ರೆ ಕೂಡ ತುಳು ಕಲ್ಪವರಿಗೆ ಮಡಿಕೇರಿ ಕುಲ್ದೇರು ಕಾಪುಡು ಕುಲ್ದೇರು ಕೂಡ ಮಡಿಕೇರಿ ಬಂತು. ಕಾಪು ಏಪ ಮಡಿಕೇರಿ ಯಾನ್ ಬತ್ತಿ ಬಕ್ಕ ಅಂದ್ ಕಾಪು ಹೋದ್ ಮಡಿಕೇರಿ ಕಾಪು ಹೋದ್ ಮಡಿಕೇರಿ ಜೀವನ ಒಂದು ಪ್ರೀತಿ ಅಕ್ಕನ ಇಲ್ಲಡು ಕೋಲ ಉಂಡು ಕೋಯರ ಇಜ್ಜ ಮೇಟ್ ಹೆಜ್ಜಿ ಇಲ್ಲಿ ಪಂತಿಜೀರು ಪ್ರೀತಿ ಅಕ್ಕ ಬಂತೀರ ಗೊತ್ತು ಜಂಗು ಸುದ್ದಿ ಮೇಟೆ ಸುದ್ದಿಜ್ಜಿ ಎಂಗಳು ಬರ್ಪುಜ ಅರ್ನ ಕಾಪುವತ ನೀರೇ ಮುಟ್ಟಾವ ಹೌದಾ ನೀ ಬಾಜನ ಸೌಂಡ್ ಅಂದ್ ಬಾಜನದ ಸೌಂಡು ಉಡುಪಿಯತಿ ಅಂದ್ ಇರು ಕಾಪುವತಿ ಅಲ್ಪನೈತಿ ನಿಗ್ಲಿ ನಾನು ಉಡುಪಿ ಎತ್ತತಿ ಯಾನು ಕೊಡ್ಲಾತಿ ಆರು ಉಡುಪಿ ಇರು ಕಾಪು ಮುಟ್ಟಾಪುನು ಲೈವ್ ಉಡು ಪಂತೇರು ಮುಂದೆ ಅಂಚನ ಕೋಡಾಪುನು ಈರೊಂಜಿ ವಿಸಿಟ್ ಮಂತ್ ಬರೋಡಾಪುನು ರಾಣು ರಾಣು ಮುಂಬೈ ಸಿರಾಣು ಇರತ್ಕಲ್ ಯಾನ್ ಸುರತ್ಕಲ್ ಕಡಿಪಳ್ಳ ಬನ್ನಿ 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 ಬನುಡು ಮಿನ್ಗುಣ ಬನ್ನಿ ಬನದಿ ಒಂದು ಕೊರದೆ ಇಡ್ಯಾಡ ಸುರತ್ಕಲ್ ಸಿರತ್ಕಲ್ಲಿಡು ಬೈದಾರೆ ಸಿರತ್ಕಲ್ ದಾದ ಕಜಿಪು ಇನಿ ಇಂಗ್ಲಿಗೆ ಪಾರ್ಸಲ್ ಬೈದಿತ್ತು ಬಿರಿಯಲ್ಲ ಕಬಾಬ್ಲ ಬಕ್ಕ ಇಲ್ಲಾಡು ಕೋರಿ ಸುಕ್ಕ ಮಲ್ತಿತ್ತ ಬೈದಾರ
ಮಾವದಿನಿ ಕಾಟಿಪಳ್ಳಗೆ ಬೈದೆ ಮಸನ್ನದ ಇಲ್ಲ ಅಲ್ಪ ಸಂಬಂಧದವಳು ಅಂದೆ ತಾನೇ హైట్ డేర్ ఇప్పుడు కమెంట్స్ పాడలే ಭಾವನ ಊರು ಕಟಿಪಳ್ಳನ ಭಾವನ ಊರು ಗುಜರಾತ್ ಯಾರು ಗುಜರಾತ್ದಾರ್ ಗುಜರಾತ್ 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 ಇದನ್ನ ಲವ್ ಮ್ಯಾರೇಜ್ ಏಜಪ್ಪ ಇಲ್ಲ ಅರೇಂಜ್ ಮ್ಯಾರೇಜ್ ಇದನ್ನ ಲವ್ ಮ್ಯಾರೇಜ್ अरे ना ಊರು ಗುಜರಾತ್ ಪನ್ ಪರ್ ಗುಜರಾತ್ ಪನ್ ಅರೆ నా ఊరు ఆరు బాంబే ఇప్పుడు విజయ ಪಂಡೆ ಆರು ಬಾಂಬೆ ಅಕ್ಕನ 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 ಕಂಡನಿ ಗುಜರಾತ್ ಎನ್ನ ಕಂಡನಿ ಬಾಂಬೆ ಲವ್ ಮ್ಯಾರೇಜ್ ಆಯ್ತು ಇಂಕನ ಫ್ಯಾಮಿಲಿ ತುಲೈಡೆ ಆತಿ ನೀವು ಜನುಮದ ಗಿಡದಿ ಹಸಿರಿನ ಒಳದಿ ಅಂತ ആറ് മുളിച്ച് ആറ് മുൾപ്പത്ത് ഈ ರೀತಿ ಅಮ್ಮನಿಲ್ಲ ಯಾವ ರೀತಿ ಅಮ್ಮನಿಲ್ಲಡಲ್ಲ ಅಮ್ಮನೆಲ್ಲೋಲು ಅಮ್ಮನೆಲ್ಲ ಹಿರಿಯಕರು ಸ್ವರೂಪನಿ ಇರತ್ತೆ ಅವಳೆ ಸುರತ್ಕಲ್ ಈರಡಪ್ಪ ಯಾನು ಬರ್ಲೆ ಅಂದಾಡಿಕೆ ಅಯ್ಯೋ ದೇವ ಅಪ್ಪಗಂಡ ಸೊಮ್ಮಲೆ ಊರೋಲು ಇಂಜಿನೇ ದಾರಿ ಕಾಣದಾಗಿರಿ ರಾಘವೇಂದ್ರನೇ
ದಾರಿ ನಡೆಯುವ ಯೋಗ್ಯವರಿಯನೇ సమ్మలి పండగొచ్చొచ్చి అయ్యో దేవ கண்ணனி பொப்பன சம்மலை வன்பின் அந்த அண்ணா யாரு எந்த யானு அம்மன் இல்லாடப்பனு சுரத்காళ్ళు என்ன கண்டனில ಬಾಂಬೆಡು ಆಂಡೆ ಅರ್ಥಾಂಡ ಎನ್ನ ಕಣ್ಣನಿನ ಪುಪ್ಪನವರು ಕೇರಳ ಅರ್ಥಾಂಡ ಇಟ್ಟೆ ಅನುಬಂಧ ಸಾವಿರ ಸಾವಿರ ಜನ್ಮ ಎನ್ನುವರೆಗೆ సమ్మలి వన్పిన తమ్మలి వన్పి అమ్మలి తా ಈರೇನ ಲೈವ್ ಮುಗಿದಿಯಾ ಸ್ವಲ್ಪ ಟೆನ್ಷನ್ ಏನಂಬೆ ಶಬ್ದ ಯಾನು ಸತ್ತ ಕಂಕನಲ್ಲಿ ಆಸ್ಪತ್ರೆ ಹೋಗ್ತೈತೆ ಅರ್ಧ ಲೈವ್ ಮುಗಿ ಮೂರು ಮಾತಾಡ ಅಯ್ಯೋ ದೇವದಾಯಕ್ಕೆ ಏನು ಸರಿದು ಪಾತಿರ್ತದೆ ಅದು ಮರ್ಲೀರು ಪಾತಿರು ನೀರಿನಲ್ಲ ಇದು ಇತ್ತ ಕಂಕನಾಡಿದ ಬಸ್ ಪತ್ಲಿ ಅಲ್ಪ ಅಂಜನ ಕಾಪುಡು ದಪ್ಪ ಬಸ್ ಸಿಕ್ಕು ಅಯ್ಯೋ ದೇವ ಬಸ್ ಮೀನು ಕಡಪುರಡೆ ಕಂಕನಾಡಿದ ಮುಲ್ಪಾಡ್ದು ಅಮ್ಮ ಪಪ್ಪ ಇಂಚೊಲ್ಲಿರು ಅಮ್ಮ ಪಪ್ಪ ಹುಷಾರೊಲ್ಲಿರು ಇತ್ತೆ ಬಿಲೆಪ್ಪೊಡ ಬೊಕ ಇರ್ನ ಏರ್ಪುರ ಉಪ್ಪುಂಡು ನಿಕುಲು ಫ್ಯಾಮಿಲಿ ಉಪ್ಪುನ ಅತ್ತೆ ಬೇಲೆ ಬೈದಿನಿ ಅಪ್ಪಗಾಂಡ ಯಾನ್ ಮರ್ಲೆ ಆಪೆ ಪಂದೀರೆ ಗೊತ್ತುಂಡು ಅಂದೀರೆ ಪನ್ನತ ಮಾರ್ಲಿತ್ತೆ ಕೇನಿ ಬಸ್ ಮಿನಿ ಕಡಪುರೋಡ ಅತ್ತ ಆಂಬ್ಯುಲೆನ್ಸ್ ಮಿನಿ ಕಡಪುರೋಡ ಜೋರು ಮರ್ಲಿತ್ತನ ಬಸ್ ತಕಲಿ ಆಪು ಜೊತೆ ಕೊಂಡನ ಆಂಬ್ಯುಲೆನ್ಸ್ ಮಿನಿ ಕಡಪುರೋಡ ಬೇಡೆಗೆ ಬೈದಿನಿ ಅಕ್ಕ ಓಕೆ ನಿಕ ಇರ್ಲು ಒಲ್ಪ ಪನ್ನಿ ತೊಕ್ಕೋಟ ಮಾರ್ಲಿ ಇದೆ ಇಲ್ಲು ಒಲ್ಪ ಪನ್ನಿ ಬಂಟ್ವಾಳ ಒಲ್ಪ ಪನ್ನಿ ಬೀರಿ ಅಲ್ಪ ಏರ್ಪುರ ಒಪ್ಪುನು ಜಟಕ ಕುದುರೆ ಹತ್ತಿ ಪ್ಯಾಟೆಗೋಗಮ್ಮ
ഞാൻ അമ്മ ಬಡಿದಾಗಿ ಅಂದೆ ಇನಿ ಗೌಜೇನಿದ್ದೇವೆ ದಾದೆ ಬೆಲೆ ಅನ್ಪು ಯಾನ್ ಸಿಂಪಲ್ಡ್ ಬರ್ಪೆ ಓಕೆ ಕಪಾಟ್ ಪೇಂಟ್ ಹಾಕೊಂಡು ಓಕೆ ಒಂದೇ ಉಸಿರಂತೆ ಇಂದು ನಾನು ಯಾನ್ ಇಲ್ಲಡೆ ಉಪ್ಪುನು ನೀರುದಾದೆ ಮಗ್ನಿ ಯಾನ್ ಇಲ್ಲಡೆ ಉಪ್ಪುನು ಹೌಸ್ ವೈಫ್ ಬರುತ್ತೆ ಓಕೆ ಪಲ್ಲೆ ಕೋಡೆ ಸಣ್ಣ ತೀರೆ ಪೋತಲೆ ಇಲ್ಲಡೆ ದಾನೆ ಕುಯ್ಜಾರ್ ದಾದ ಪಂಪಿನ ಮಾತು ಪ್ರಾಯದಕ್ಲೆಲ್ಲ ಶನಿವಾರ ಪೋಡು ಅದು ಕೋಡೆ ಮುರಳಿ ಶನಿವಾರ ಪೋರ ಆತಜಿ ಒಂದೇ ಪ್ರಾಬ್ಲಮ್ ಇತ್ತು ಅಂದೆ ಓಕೆ ಯಾನ್ ದಾಲ ಇಜ್ಜಿ ಬೊಕ್ಕ ವಿಶೇಷ ನಾನು ಲೈವ್ ಎಂಡ್ ಮಲ್ಪೆ ಅವೇ ಸಿಂಪಲ್ ಬಾಯ್ ಹಾಯ್ ಸವಿತಾ ಸಿಸ್ ಊಟ ಆಯ್ತಾ ಹಾ ಸಿಸ್ ಊಟ ಆಯ್ತು ನಿಮ್ದಾಯ್ತಾ ಹ್ಯಾಪಿ ಯುಗಾದಿ ಯುಗಾದಿ ನಿನ್ನೆ ಅಲ್ಲ ಸಿಸ್ ಹ್ಯಾಪಿ ಯುಗಾದಿ ಲೈವಿಗೆ ಒಂದು ಲೈಕ್ ಕೊಡಿ ಊಟ ಆಯ್ತಾ ಸಿಸ್ ನಿಮ್ದು ಏನು ಸ್ಪೆಷಲ್ ಮಾಡಿದ್ರಿ ಸವಿ ಸಿಸ್ ನಮಸ್ತೆ ಅಂತ ಸಿಂಪಲ್ ಬಾಯ್ ಹೇಳ್ತಾ ಇದ್ದಾರೆ ಸವಿತಾ ಸಿಸ್ ನಿಮಗೆ ಏನು ಸ್ಪೆಷಲ್ ಇವತ್ತು ಊಟಕ್ಕೆ ಜನರಿಂದ ನಾನು ಮೇಲೆ ಬಂದೆ ಜನರನ್ನೇ ನನ್ನ ದೇವರೆಂದೆ
ನನಗೆ ಗಿಫ್ಟ್ ಕೊಡೋಕ್ಕೆ ಹೇಳಿ ನಿಮ್ಮ ಫ್ರೆಂಡ್ಸಿಗೆ, ನಾನು ಸಪೋರ್ಟ್ ಮಾಡ್ತೀನಿ. ಅಕ್ಕ ಈ ದೈವನ ನಂಬುವರ? ನಾನು ದೈವನ ನಂಬುವೆ. ದಾಯಿ ಸಿಂಪಲ್ ಬಾಯ್, ನಂಬುವೆ. ಆಯ್ತು ಸಿಸ್ಟರ್, ಹೇಳ್ತೇನೆ ಆಯ್ತು ಸಿಸ್. ಈ ಬಂಧನ ಜನ್ಮ ಜನ್ಮದ ಬಂಧನ. ಏನ್ ಸ್ಪೆಷಲ್ ಊಟಕ್ಕೆ? ಬಿರಿಯಾನಿ ಸವಿತಾ ಸಿಸ್. ನಿಮ್ಗೆ? ಕೋಪುಡಿಜ್ಜೆ ಸವಿತಾ ಅಕ್ಕ ಗಿಫ್ಟ್ ಕೊಟ್ಟೆ. ಹೌದಾ, ನಿಮ್ಗೇನು ಸ್ಪೆಷಲ್ ಸವಿತಾ ಸಿಸ್? ಈ ಬಂಧನ ಜನ್ಮ ಜನ್ಮದ ವಂದನ, ಈ ಪ್ರೇಮ ಅರೆ ಗೆಲಿ ಫಾಸನ ಕೂಡ ದೈಕಿ. ನಾನು ಒಂದು ರೀಲ್ಸ್ನಲ್ಲಿ ಲೈಕ್ ಮಾಡಿ ಗೊತ್ತಾಗ್ತದೆ. ನನ್ನ ಯಾರನ್ನ ರೀಲ್ಸ್ ಲೈಕ್ ಒಂದು ಕೊರಡಿಗೆ ಕಮೆಂಟ್ಸ್ ಅಪ್ಪಗರೆ ಗೊತ್ತಾಗ್ತದೆ. ಅದಕ್ಕೆ ಕೊಟ್ಟಿದ್ದು. ಸಿಂಪಲ್ ಸಿಂಪಲ್. ಅಕ್ಕ ನಿಮ್ಮ ಕೇಶರಾಶಿ ಇದೆ. ಅಯ್ಯೋ, ಕಮೆಂಟ್ ಹಾಕಿ ಆವಾಗ ಗೊತ್ತಾಗುತ್ತೆ ನೀವು ಯಾರು ಅಂತ. ಕಮೆಂಟ್ಸ್ ಹಾಕಿದ್ದಾರೆ ಅಂತ. ಅಕ್ಕ ನಿಮ್ಮ ಕೇಶರಾಶಿ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಕೇಶರಾಶಿ ಸೂಪರ್ ಇದೆ ಅಂತೆ. ಓಕೆ, ನಾನು ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. ಥ್ಯಾಂಕ್ ಯು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಎಲ್ಲರಿಗೂ. ಓಕೆ ಸಿಂಪಲ್ ಬಾಯ್ ಲೈವ್ ಎಂಡ್. ನಾನು ಯಾರು ಅಂತ ಮರೆತು ಹೋಯಿತು, ಅದಕ್ಕೆ ಕಮೆಂಟ್ ಆಗಿದೆ. ಸಿಂಪಲ್ ಬಾಯ್ ಬರ್ಪೇವೆ ಲೈವ್ ಎಂಡ್ ಮಲ್ಪೆ ಬಕ್ಕ ಅಕ್ಕನ ಲೈವ್ ತಿಕ್ಕ 5 ಗಂಟೆ. ಓಕೆ ಬಾಯ್, ಟೇಕ್ ಕೇರ್, ಬಾಯ್ ಬಾಯ್. ಇನ್ನ ಸ್ಟೋರಿ ಪನ್ಪೆ ಅದು ನನ್ನ ಲೈವ್. ಓಕೆ ಬಾಯ್. ಸಾರಿ ಇರೇದಲ್ಲ ನಾನು ಮಂಡೆ ತಿನ್ಯಾಡ ಬೇಜಾರು ಮಾಡ್ಕೊಚ್ಚಿ. ಬಾಯ್, ಟೇಕ್ ಕೇರ್. ಕೊಟ್ಟಿದ್ದೀನಿ ಅಂತ ಹೇಳ್ತದೆ ತೂಲೆ ಸಿಂಪಲ್ ಬಾಯ್ ರಿಟರ್ನ್ ಬಂದಿರಿಗೆ ಸವಿತಾ ಸೇಸ್. ಓಕೆ ಬಾಯ್.